ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 23-3-25 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 2-11-2014. ಮಧುಬನ. ಸ್ವ ಉಪಕಾರಿಯಾಲೆ ಅಪಕಾರ್ಯ ನಮಿತ್ ಉಪಕಾರ ಮಲ್ಪುಲೆ ಸರ್ವಶಕ್ತಿ ಸರ್ವಗುಣ ಸಂಪನ್ನ ಸನ್ಮಾನದ ದಾತಾಲೆ. ಇನಿ ಸ್ನೇಹ ಸಾಗರ ತನ್ನ ನಾಲ್ ಕಡೆ ಟುಪ್ಪುನಂಚಿನ ಸ್ನೇಹಿ ಜೋಕ್ಲೆನ್ ತೂದು ಹರ್ಷಿತಾವಂದುಲ್ಲೆರ್. ಭಲೆ ಸಾಕಾರ ರೂಪೊಡು ಎದುರುಡುಪ್ಪುನಕುಲಾದುಪ್ಪು, ಭಲೆ ಸ್ಥೂಲ ರೂಪೊಡು ದೂರ ಕುಲ್ದುಪ್ಪು, ಆಂಡ ಸ್ನೇಹ ಮಾತ್ರನ ಕೈತಡು ಅನುಭವ ಮಲ್ತೊಂದುಂಡು. ಈ ಅನುಭವ ಮಲ್ತೊಂದುಲ್ಲರ ಸ್ನೇಹ ಪ್ರತಿಯೊಂಜಿ ಬಾಲೆದ ಬಾಬನ ಕೈತಲ್ದ ಅನುಭವ ಮಲ್ತೊಂದುಂಡು. ನಿಕುಲು ಮಾತ ಜೋಕುಲ ಸಹ ಬಾಬನ ಸ್ನೇಹಡು ಎದುರುಡು ಬತ್ತುದು ಮುಟ್ಟುದಾರು. ಬಾಪ್ತಾದ ತೋಪೆರು ಪ್ರತಿಯೊಂಜಿ ಬಾಲೆದ ಹೃದಯಡು ಬಾಪ್ತಾದನ ಸ್ನೇಹ ಸಮಾವೇಶ ಆದುಂಡು. ಪ್ರತಿ ಒರಿಯನ ಹೃದಯಡು ಎನ್ನ ಬಾಬಾ ಇಂದುವೆ ಸ್ನೇಹದ ಗೀತೆ ಪಣೊಂದುಂಡು. ಸ್ನೇಹ ಈ ದೇಹ ದೇಹದ ಸಂಬಂಧರ್ದು ಭಿನ್ನಾದು ಮಲ್ತೊಂದುಂಡು. ಸ್ನೇಹನೇ ಮಾಯಜೀತಾದು ಮಲ್ತೊಂದುಂಡು. ಒಲ್ಪ ಮನಸ್ಸುದ ಸ್ನೇಹ ಉಂಡು ಅಲ್ಪ ಮಾಯೆ ದೂರೊಡ್ದೆ ಬಲ್ತು ಪೋಪುಂಡು. ಸ್ನೇಹದ ವಿಷಯದ ಮಾತ ಜೋಕ್ಲು ಉತ್ತೀರ್ಣಾದುಲ್ಲರು. ಒಂಜಿ ಸ್ನೇಹ ಉಂಡು ಬೊಕ್ಕೊಂಜಾದುಂಡು ಸರ್ವಶಕ್ತಿಯಂತ ಭಾವನ ಮೂಲಕ ಸರ್ವಶಕ್ತಿದ ಖಜಾನೆ. ಆಯ್ನೆಡ್ದವರ ಇನಿ ಬಾಪ್ತಾದ ಒಂಜಿ ಕಡೆ ಸ್ನೇಹವನ್ನು ತೂವೊಂದುಲ್ಲೆರು, ಕುಡೊಂಜಿ ಕಡೆ ಶಕ್ತಿ ಸೇನದ ಶಕ್ತಿಯರೇನು ತೂವೊಂದುಲ್ಲೆರು. ಏತ್ ಸ್ನೇಹಡು ಸಮಾವೇಶ ಆದುಲ್ಲರು ಆತೆ ಸರ್ವಶಕ್ತಿಲ್ಲ ಸಹ ಸಮಾವೇಶ ಆದುಂಡೆ. ಬಾಪ್ತಾದ ಮಾತ ಜೋಕ್ಲೆಗ್ ಒಂಜೆ ರೀತಿಯಾದ ಸರ್ವಶಕ್ತಿನ ಕೊರೊಂದುಲ್ಲೆರು. ಮಾಸ್ಟರ್ ಸರ್ವಶಕ್ತಿವಂತಾದ ಮಲ್ತುದೆರು. ಕೆಲವರಿಗೆ ಸರ್ವಶಕ್ತಿವಂತಾದ, ಕೆಲವರಿಗೆ ಕೇವಲ ಶಕ್ತಿವಂತಾದ ಮಲ್ತಿಜೆರು. ನಿಕ್ಲು ಮಾತೆರ್ಲ ಸಹ ತಮ್ಮ ಸ್ವಮಾನನು ಮಾಸ್ಟರ್ ಸರ್ವಶಕ್ತಿವಂತೆರು ಪಂದು ಪನ್ಪೆರು. ಆಯ್ನೆಡ್ದವರ ಬಾಪ್ತಾದ ನಾಲ್ ಕಡೆತ ಜೋಕ್ಲೆನ್ ಕೇನೊಂದುಲ್ಲೆರು. ಪ್ರತಿಯೊರ್ಲ ಸ್ವಯಂಡು ಸರ್ವಶಕ್ತಿನ ಅನುಭವ ಮಲ್ತೊಂದುಲ್ಲರ. ಸದಾ ಸರ್ವಶಕ್ತಿದ ಮಿತ್ತ ಅಧಿಕಾರ ಉಂಡೆ. ಸರ್ವಶಕ್ತಿಲು ಬಾಪ್ತಾದನ ಆಸ್ತಿಯಾದುಂಡು. ಆಯ್ನೆಡ್ದವರ ತಮ್ಮ ಆಸ್ತಿದ ಮಿತ್ತ ಅಧಿಕಾರ ಉಂಡೆ. ಅಧಿಕಾರ ಉಂಡೆ. ನಿಮಿತ್ತ ಸಹೋದರಿಯರು ಪನ್ಲೆ ಅಧಿಕಾರ ಉಂಡೆ. ಯೋಚನೆ ಮಲ್ತದ ಪನೋಡು ಪಾಂಡವರಿಗೆ ಅಧಿಕಾರ ಉಂಡೆ. ಸದಾ ಉಂಡೋ ಅತ್ ಒಂಜೊಂದು ಸರಿ ಉಂಡೋ. ವಾ ಸಮಯಡು ವಾ ಶಕ್ತಿದ ಅವಶ್ಯಕತೆ ಉಂಡೋ ಅಪಗ ನಿಖಲ್ನ ಶಕ್ತಿ ಸೇನೆ ಆದೇಶದ್ದು ಹಾಜರಾಪುಂಡೆ. ಸಮಯಡು ಕಳೆದು ಪ್ರತಿ ಪ್ರತಿ ಸಾರಿ ಸಮಯಡು ಕಳೆದು ಪ್ರಭು ಬಂದು ಪನ್ಪುಂಡೆ. ಯೋಚನೆ ಮಲ್ಪುಲೆ. ತೂಲೆ ಅಧಿಕಾರಿ ಆದೇಶ ಕೊರ್ನಗ ಶಕ್ತಿಯಾವಡು ಪ್ರಭು ಬಂದು ಪನ್ಪುಂಡು. ನಿಕುಲು ವಾ ಶಕ್ತಿನ ಆಹ್ವಾನ ಮಲ್ತೊಂದುಲ್ಲರಂದಿತ್ತಂಡ ಎಂಚಿನ ಸಮಯ ಇಂಚಿನ ಪರಿಸ್ಥಿತಿಗೆ ಅನುಗುಣವಾದ ಶಕ್ತಿಲೇನು ಕಾರ್ಯಡು ಉಪಯೋಗ ಮಲ್ಪೊಡು. ಇಂಚಿನ ಅಧಿಕಾರಿ ಆತ್ಮ ಆದುಲ್ಲರ ತಮ್ಮದರ ಮಿತ್ತು ಪಂಡ ನಿಕಲ್ನ ಮಿತ್ತು ಅಧಿಕಾರ ಉಂಡೆ. ವಾ ಸಮಯಡು ವಾ ವಿಧೀರ್ದ ಅವಶ್ಯಕತೆ ಉಂಡು ಆ ಸಮಯಡು ಕಾರ್ಯಡು ಉಪಯೋಗ ಆವಡು. ಅಳವಡಿಸವನಂಚಿನ ಶಕ್ತಿ ನಿಕ್ಲೆಗ್ ಅವಶ್ಯಕತೆ ಉಂಡು ಬಂದು ತೆರಿಯೊನ್ಲೆ. ಅಪಗ ನಿಕುಲು ಅಳವಡಿಸುವನಂಚಿನ ಶಕ್ತಿಗ್ ಆದೇಶ ಕೊರ್ಪರು. ಅಪಗ ಆ ಶಕ್ತಿ ಆದೇಶನ ಒತ್ತೊಂದು ಪ್ರತ್ಯಕ್ಷವಾದ ಬಿಡ್ಪುಂಡೆ. ಆದು ಬಿಡ್ಪುಂಡೆ. ತರೆನ್ ಗದ್ದಲೆ ಆದು ಬಿಡ್ಪುಂಡೆ. ಕೈನ್ ಗದ್ದಲೆ ಆದು ಬಿಡ್ಪುಂಡೆ. ಒಂಜೊಂದು ಸರಿ ಆಪುಂಡು ಅತ್ತು ಸದಾ ಆಪುಂಡು. ಅಳವಡಿಸುವಂಚಿನ ಶಕ್ತಿ ದಾನೆ ಪ್ರತ್ಯಕ್ಷ ಆಪುಂಡು. ಅಂಡ 10 ಸರಿ ಅಳವಡಿಸೊಂದು 5 ಬೊಕ್ಕ 11ನೇ ಸರಿ ಮಿತ್ತು ಏರುಪೇರು ಆಪುಂಡೆ. ಸದಾಕಾಲ ಬೊಕ್ಕ ಸಹಜವಾದ ಪ್ರತ್ಯಕ್ಷವಾದ ಬುಡೋಡು. ಸಮಯ ಕಲಿ ಬೊಕ್ಕ ನಿಖಲ್ನ ಕೈತಲ್ ಬರ್ಪುನತ್ತು ಮಲ್ಪೊಡು ಪಂದು ಇಷ್ಟ ಮಲ್ತೊಂದುಲ್ಲ ಅಂಡಾಗ ಆದು ಪೋಂಡು. ಈ ರೀತಿಲ ಆಯ್ರೆ ಬಲ್ಲಿ ಇನ್ನೇನೆ ಸರ್ವಶಕ್ತಿಲೆಗ್ ಅಧಿಕಾರಿಲು ಪಂದು ಪನೊಡಾಪುಂಡು. ಈ ಅಧಿಕಾರನು ಬಾಪ್ತಾದಂತು ಮಾತ ಜೋಕ್ಲೆ ಕೊರ್ತೆರು. ಆಂಡ ಸದಾ ಅಧಿಕಾರಿ ಆಪುನೆಟ್ ನಂಬರ್ ವಾರ್ ಆದು ಬಿಡ್ಪುಂಡು, ತೂಜಿದು ಬರ್ಪುಂಡು. ಸದಾ ಅಂಚನೆ ಸಹಜವಾದುಪ್ಪಡು, ಸ್ವಾಭಾವಿಕವಾದುಪ್ಪಡು, ಸ್ವಭಾವವಾದುಪ್ಪಡು, ಐಕಾದ ವಿಧಿಯಾದುಂಡು. ಎಂಚ ಬಾಬಾಗ ಪ್ರಭು ಪ್ರತ್ಯಕ್ಷ ಆದುಲ್ಲೆರು ಪಂದು ಪನ್ಪ, ಮಾಲಿಕ ಎಂಕಲ್ನ ಎದುರುಡುಲ್ಲೆರು ಪಂದು ಪನ್ಪ. ಆಯ್ನೆಡ್ದವರ ವಾ ಬಾಲೆ ಪ್ರಭುವಿನ ಪ್ರತಿಯೊಂಜಿ ಶ್ರೀಮತನು ಕಳೆದು ಅತನ ಶ್ರೀಮತನವಡು ಪ್ರಭು ಪಂದು ಒತ್ತೊಂದು ಐತಲೇಖನೆ ನಡತೊಂದುಲ್ಲೆರು ಪನ್ನಗ ಆರ್ನ ಎದುರುಡು ಸರ್ವಶಕ್ತಿಲ್ಲ ಅಕಲ್ನ ಎದುರುಡು ಸರ್ವಶಕ್ತಿಲ್ಲ ಸಹ ಆವಡು ಪ್ರಭು ಪಂದು ಪ್ರತ್ಯಕ್ಷ ಆಪುಂಡು. ಪ್ರತಿಯೊಂಜಿ ಆಜ್ಞೆಡು ಆವಡು ಪ್ರಭು ಪ್ರತಿಯೊಂಜಿ ಹೆಜ್ಜೆಡಾವಡ್ ಪ್ರಭು ಪಂದ್ ನಡಪುನು. ಅಕಲ್ನ ಎದುರುಡು ಸರ್ವಶಕ್ತಿಲ ಆಜ್ಞೆದ ಲೆಕ್ಕ ನಡಪುನು. ಪ್ರತಿಯೊಂಜಿ ಆಜ್ಞೆಡ್ ಜಿ ಹಾಜಿರ್, ಪ್ರತಿಯೊಂಜಿ ಹೆಜ್ಜೆಡ್ ಜಿ ಹಾಜಿರ್. ಒಂಜಿ ವೇಳೆ ನಿಕುಲು ಬಾಬನ ಪ್ರತಿಯೊಂಜಿ ಶ್ರೀಮತ ಲೆಕ್ಕ ನಡತಿಜಿ ಪಂದಿತ್ತಂಡ ಪ್ರತಿಯೊಂಜಿ ಶಕ್ತಿಲ ಸಹ ಪ್ರತಿಯೊಂಜಿ ಸಮಯದ ಆವಡ್ ಪ್ರಭು ಪಂದ್ ಆಜ್ಞೆಯನ್ನು ಪಾಲನೆ ಮಲ್ಪುಜಿ. ಒಂಜಿ ವೇಳೆ ಒಂಜೊಂದು ಸರಿ ಬಾಬನ ಶ್ರೀಮತ ಅತ್ತಂಡ ಆಜ್ಞೆಯನ್ನು ಪಾಲನೆ ಮಲ್ಪರು ಪಂದಿತ್ತಂಡ ಸರ್ವಶಕ್ತಿಲು ನಿಕಲ್ನ ಆಜ್ಞೆಯನ್ನು ಒಂಜೊಂದು ಸರಿಯೇ ಪಾಲನೆ ಮಲ್ಪುನು. ಆ ಸಮಯದ ಅಧಿಕಾರಿಲೆಗ್ ಬದಲಾದ ಅಧೀನ ಆದ್ ಬುಡ್ಪರು. ಐನೆರ್ದವರ ಬಾಪ್ತಾದ ಫಲಿತಾಂಶನ ಪರಿಶೀಲನೆ ಮಲ್ಪುನಾಗ ಎಂಚಿನ ತೂಪೆರು. ನಂಬರ್ ವಾರ್ ಉಲ್ಲೇರು, ಮಾತೆಲ ನಂಬರ್ 1 ಇಜ್ಜಿ, ನಂಬರ್ ವಾರ್ ಉಲ್ಲೇರು, ಸದಾ ಸಹಜ ಇಜ್ಜಿ. ಒಂಜೊಂದು ಸರಿ ಒಂತೆ ಕಷ್ಟದ ಶಕ್ತಿ ಮರ್ಜೆ ಆದ್ ಬುಡ್ಪು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ಬಾಬನ ಸಮಾನ ಆದ್ ತುಯ್ಯರೆ ಇಷ್ಟ ಮಲ್ಪೆರು, ನಂಬರ್ ವಾರ್ ಆದ್ ತುಯ್ಯರೆ ಇಷ್ಟ ಮಲ್ಪುಜೆರು. ಅಂಚನೆ ನಿಕಲ ಮಾತಿನ ಲಕ್ಷ್ಯಲ ಸಹ ಬಾಬನ ಸಮಾನ ಆಪುನಾದುಂಡು. ಸಮಾನ ಆಪುನಂಚಿನ ಲಕ್ಷ್ಯ ಉಂಡೆ ಅತನ ನಂಬರ್ ವಾರ್ ಆಪುನಂಚಿನ ಲಕ್ಷ್ಯ ಉಂಡೆ. ಒಂಜಿ ವೇಳೆ ಕೇನ್ನಗ ಮಾತೆಲ್ಲ ಸಮಾನ ಆದೊಪ್ಪು ನಾವು ಪಂದ್ ಪನ್ಪೆರು. ಆಯ್ನೆರ್ದವರ ಪರಿಶೀಲನೆ ಮಲ್ತೊಲ್ಲೆ ಒಂಜನೇದಾದ ಸರ್ವಶಕ್ತಿಲು ಉಂಡೆ. ಸರ್ವಶಕ್ತಿದ ತೀರ್ಥಗ್ ಸರ್ವ ಪನ್ಪುನ ಅಕ್ಷರದ ತೀರ್ಥಗ್ ಅಂಡರ್ಲೈನ್ ಮಲ್ಪುಲೆ. ಸರ್ವ ಗುಣಕುಲು ಉಂಡೆ, ಬಾಬನ ಸಮಾನ ಸ್ಥಿತಿ ಉಂಡೆ. ಕೆಲವೊಂದು ಸರಿ ಸ್ವಯಂನ ಸ್ಥಿತಿ, ಕೆಲವೊಂದು ಸರಿ ಒವ್ವೆ ಪರಿಸ್ಥಿತಿ ನಿಕಲ ಮಿತ್ತು ವಿಜಯನಂತೂ ಪ್ರಾಪ್ತಿ ಮಲ್ಪುಜತ್ತೆ. ಒಂಜಿ ವೇಳೆ ಪರಿಸ್ಥಿತಿಲು ವಿಜಯನು ಪಡೆಪುಂಡು ಪನ್ನಾಗ ಆಯ್ತ ಕಾರಣ ತೆರಿದಾರ. ಸ್ಥಿತಿ ಬಲಹೀನ ಆದಪ್ಪುನ ಕಾರಣ ಪರಿಸ್ಥಿತಿ ಲಡಾಯಿ ಮಲ್ಪು. ಸದಾ ಸ್ವಸ್ಥಿತಿ ವಿಜಯ ಆದಪ್ಪಾಡು ಐಕ ಸಾಧನವಾದುಂಡು ಸದಾ ಸ್ವಮಾನ ಬಕ್ಕ ಸನ್ಮಾನದ ಸಮತೋಲನೆ. ಸಮಾನಧಾರಿ ಆತ್ಮ ಸ್ವತವಾದ ಸನ್ಮಾನನು ಕೊರ್ಪುನ ದಾತ ಆದಪ್ಪುಂಡು. ವಾಸ್ತವಡು ಎರಿಗಾಂಡಲ ಸನ್ಮಾನನು ಕೊರ್ಪುನ ಕೊರ್ಪುನತ್ತು ಕೊರ್ಪುನ ಬಂದಿತ್ತಂಡ ಅದೇ ತೊನ್ನವಾದುಂಡು. ಸನ್ಮಾನನು ಕೊರ್ಪುನಂಚಿನಕುಲು ಮಾತನ ಹೃದಯಡು ಮಾನನೀಯ ಆದ ಬುಡ್ಪೆರು. ಬ್ರಹ್ಮ ಬಾಬಂತುಲೆ ಆದಿದೇವಾದುಲ್ಲೇರು ಅತಂಡ ಆದಿದೇವಾದಿತ್ತರಡಲ ನಾಟಕದ ಸುರುತ ಆತ್ಮಾದುಲ್ಲೇರು ಅತಂಡ ನಾಟಕದ ಸುರುತ ಆತ್ಮಾದಿತ್ತೆರಡಲ ಸದಾ ಜೋಕ್ಲೆಗ್ ಸನ್ಮಾನ ಕೊರ್ಪೆರು. ಏನಾರ್ದಂತೂ ಹೆಚ್ಚ ಜೋಕ್ಲೆಗ್ ಆತ್ಮದ ಮೂಲಕ ಗೌರವನು ಕನಪದು ಕೊರಿಯರು. ಪಂಡ ಬಾಬನ ಮೂಲಕ ಆತ್ಮದ ಗೌರವನು ಕನಪದು ಕೊರಿಯರು. ಆಯ್ನೆರ್ದವರ ಪ್ರತಿಯೊಂಜಿ ಬಾಲ್ಯದ ಹೃದಯಡು ಬ್ರಹ್ಮ ಬಾಬಾ ಮಾನನೀಯ ಆಯಿರು. ಆಯ್ನೆರ್ದವರ ಬ್ರಹ್ಮ ಬಾಬಾ ಬೇತಕ್ಲೆಗ್ ಮಾನ್ಯತೆ ಕೊರಿಯರೋ ಅತ್ತದೆ ತೊಂಡೆರೋ ಸನ್ಮಾನನು ಕೊರಿಯರು ಪಂದಿತ್ತಂಡ ಬೇತಕ್ಲ ಹೃದಯಡು ಹೃದಯ ಪೂರ್ವಕವಾಯಿನ ಸ್ನೇಹದ ಬೀಜನು ಬಿತ್ತುನಾದುಂಡು. ವಿಶ್ವದ ಎದುರುಡು ಮೊಕಲು ವಿಶ್ವ ಕಲ್ಯಾಣಕಾರಿ ಆತ್ಮ ಆದುಲ್ಲೇರ್ ಪನ್ಪುನ ಅನುಭವನು ಮಲ್ಪೋಡು. ನಿಕುಲು ಏಪ ಸರ್ವಶಕ್ತಿಲೆಗ್ಲ ಸನ್ಮಾನನು ಕೊರ್ಪರ ಅಪಗ ಈ ಅನುಭವನು ಮಲ್ಪರ. ಆಯ್ನೆರ್ದವರ ಬಾಪ್ತಾದ ವರ್ತಮಾನ ಸಮಯದ ಅನುಗುಣವಾದ ಸನ್ಮಾನ ಕೊರ್ಪುನೇನು ತೂಪೆರು. ಸನ್ಮಾನನು ಕೊರ್ಪುನಂಚಿನಕುಲೆ ವಿಧಾತ ಆತ್ಮಾದ ತೋಜುವೆರು. ಸನ್ಮಾನ ಕೊರ್ಪುನಂಚಿನಕುಲೆ ಬಾಪ್ತಾದನ ಶ್ರೀಮತನು ಒತ್ತೊನ್ನಂಚಿನ ಆಜ್ಞಾಕಾರಿ ಜೋಕ್ಲಾದುಲ್ಲೇರು. ಸನ್ಮಾನನು ಕೊರ್ಪುನನೆ ಈಶ್ವರ್ಯ ಪರಿವಾರದೊಟ್ಟಿಗಿದ ಹೃದಯಪೂರ್ವಕವಾಯಿನ ಪ್ರೀತಿಯಾದುಂಡು. ಸನ್ಮಾನ ಕೊರ್ಪುನಂಚಿನಕುಲು ಸಮಾನುಡು ಸಹಜವಾದ ಸ್ಥಿತಾಪಿ ಹೃದಯಗ್ ವಾ ಆತ್ಮಲೆಗ್ ಸನ್ಮಾನನು ಕೊರ್ಪೆರೋ ಆ ಆತ್ಮದ ಮೂಲಕ ವಾ ಆಶೀರ್ವಾದಲು ಹೃದಯದ ದಿಕ್ಕುನು. ಆ ಆಶೀರ್ವಾದದ ಭಂಡಾರ ಸ್ವಮಾನುನು ಸಹಜ ಅಂಚನೆ ಸ್ವತವಾದ ನೆನಪುಗು ಕನಪುನು. ಆಯ್ನೆರ್ದವರ ಬಾಪ್ತಾದ 4 ಕಡೆಟು ಉಪ್ಪುನಂಚಿನ ಜೋಕ್ಲೆಗ್ ವಿಶೇಷ ರೂಪೊಡು ಅಂಡರ್ಲೈನ್ ಮಲ್ತೊಂದುಲ್ಲೇರು ಸನ್ಮಾನದ ದಾತಾಲೆ. ಬಾಪ್ತಾದ ಸಹ ವಾ ಬಾಲೆ ಎಂಚಾಂಡಲ ಬತ್ತದುಪ್ಪಡು, ಬಲಹೀನ ಆದ ಬತ್ತದುಪ್ಪಡು, ಸಂಸ್ಕಾರದ ವಶೀಭೂತ ಆದ ಬತ್ತದುಪ್ಪಡು, ಪಾಪದ ಪುದಿನ ಕಣದುಪ್ಪಡು, ಕಠಿಣ ಸಂಸ್ಕಾರವನ್ನು ದೇತೊಂದು ಬತ್ತದುಪ್ಪಡು. ಆಂಡಲ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ವಾ ದೃಷ್ಟಿರ್ದು ತೂಪೆರು. ಎನ್ನ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಬಾಲೆ ಮುದ್ದಾಯಿನ ಬಾಲೆ ಈಶ್ವರ್ಯ ಪರಿವಾರದ ಬಾಲೆ ಅದುಲ್ಲೇರು ಇಂಚ ಸನ್ಮಾನ ಕೊರ್ಪೆರು. ನಿಕುಲು ಸಮಾನಧಾರಿಯಾದ ಬುಡ್ತಾರು ಇಂಚ ಫಾಲೋ ಫಾದರ್ ಮಲ್ಪುಲೆ. ಒಂಜಿ ವೇಳೆ ಸಹಜವಾದ ಸರ್ವಗುಣ ಸಂಪನ್ನ ಆವಡ್ ಪಂದು ಇಷ್ಟ ಮಲ್ಪರ ಪಂದು ಇತ್ತಂಡ ಸನ್ಮಾನದ ದಾತ ಅಲೆ ತೆರಿನೆ. ಸಹಜವಾದುಂಡೆ ಸಹಜವಾದುಂಡೋ ಅತ್ತು ಕಷ್ಟವಾದುಂಡೋ ನಿಮಿತ್ತ ಸಹೋದರಿಯರು ಎಂಚಿನ ತೆರಿವರು. ಸಹಜವಾದುಂಡೆ ಎರೆಗಾಂಡಲ ಕೊರ್ಪುನವು ಸಹಜವಾದುಂಡೆ, ಕೆಲವರಿಗೂ ಕೊರ್ಪುನವು ಕಷ್ಟವಾದುಂಡು, ಅತ್ತು ಕೆಲವು ಮಾತೆರೆಗ್ಲ ಕೊರ್ಪುನವು ಸಹಜವಾದುಂಡು. ನಿಕ್ಲ ಬಿರುದು ದಾದಾದುಂಡು. ಸರ್ವ ಉಪಕಾರಿ ಅಪಕಾರ ಮಲ್ಪುನಂಚಿನಕ್ಲೆಗ್ಲ ಸಹ ಉಪಕಾರ ಮಲ್ಪುನವು ಐನೆರ್ದವರ ಪರಿಶೀಲನೆ ಮಲ್ತೊನ್ಲೆ. ಸರ್ವ ಉಪಕಾರಿ ದೃಷ್ಟಿ ವೃತ್ತಿ ಸ್ಮೃತಿ ಉಪ್ಪುಂಡೆ. ಬೇತೆಕ್ಲ ಮಿತ್ತ ಉಪಕಾರ ಮಲ್ಪುನಿ ಪಂಡ ಸ್ವಯಂಗೆ ಉಪಕಾರ ಮಲ್ಪುನಾದುಂಡು. ಇತ್ತೆ ಎಂಚಿನ ಮಲ್ಪೊಡು ಮಾತೆರೆಗ್ಲ ಸನ್ಮಾನ ಕೊರಡತ್ತೆ. ಇಂದೆರ್ದು ಬೇತೆ ಬೇತೆ ಪಾತಿರುನು ಧಾರಣೆ ಮಲ್ಪೆರೆ ಕಷ್ಟ ಮಲ್ಪೊಡಾಪುಂಡು. ಅಂಡ ಸನ್ಮಾನ ಕೊರ್ಪುನಿರ್ದವರ ಪರಿಶ್ರಮರ್ದು ಬಿಡುಗಡೆ ಆಪರು. ದಾಯೆ ಪಂಡ ಬಾಪ್ತಾದ ತೂವೊಂದುಲ್ಲೆರ್, ಸಮಯದ ಗತಿ ವೇಗವಾದ್ ಪೋವೊಂದುಂಡು, ಸಮಯ ನಿರೀಕ್ಷಣೆ ಮಲ್ತೊಂದುಂಡು. ಆಯಿನೆಡ್ದಾವರ ನಿಕುಲು ಮಾತೆರ್ಲ ಐಕ್ ಸಂಪನ್ನ ಆವೊಡಾಪುಂಡು. ಸಮಯದ ನಿರೀಕ್ಷೆನ್ ಸಮಾಪ್ತಿ ಮಲ್ಪೊಡಾಪುಂಡು, ಒಯಿರ್ದ್ ಸಂಪನ್ನ ಆದ್ ಉಪ್ಪೊಡಾಪುಂಡು. ತಮ್ಮ ಸಂಪೂರ್ಣತೆದ ಬೊಕ್ಕ ಸಮಾನತೆದ ವೇಗನ್ ತೀವ್ರ ಮಲ್ತೊನೊಡಾಪುಂಡು. ಮಲ್ತೊಂದುಲ್ಲ ಪಂದತ್ ತೀವ್ರ ಗತಿರ್ದ್ ಪರಿಶೀಲನೆ ಮಲ್ತೊನ್ಲಿ, ತೀವ್ರ ಗತಿ ಉಂಡೆ. ಒರಿಲೆಕ ಪೊಸ ಪೊಸ ಜೋಕುಲ್ಲ ಸಹ ಸ್ನೇಹರ್ದ್ ಬತ್ತುದು ಮುಟ್ಟುದೆರ್. ಬಾಪ್ತಾದ ಪೊಸ ಪೊಸ ಜೋಕ್ಲೆನ್ ತೂದು ಖುಷಿ ಪಡೊಂದುಲ್ಲೆರ್. ಏರ್ ಸುರೂತ ಸರಿ ಬೈದೆರ್ ಅಕುಲು ಕೈದೆರ್ಪುಲೆ, ಮಸ್ತ್ ಬೈದೆರ್. ಇಂದು ಬಾಬನ ಇಲ್ಲಾದುಂಡು, ಭಲೆ ಭಲೆ ನಿಕಲ್ನ ಇಲ್ಲಗ್ ನಿಕ್ಲೆಗ್ ಸುಸ್ವಾಗತ. ಎಡ್ಡೆವು ಕರ್ನಾಟಕದ ಸೇವಾಧಾರಿನೊಟ್ಟಿಗೆ ಕರ್ನಾಟಕದಕುಲು ಮಾತೆರ್ಲ ಲಕ್ಕುಲೆ ಸೇವೆದ ಸುವರ್ಣಾವಕಾಶಗ್ ಅಭಿನಂದನೆಲು. ಸುರುತ ಅವಕಾಶನ್ ದೆತೊನ್ಲೆಕನೆ ಸುರುತ ಸ್ಥಾನಡುಪ್ಪೊಡತ್ತೆ. ಪುರುಷೆರೆಡ ವಿಜಯ ಆಪುನೆಟ್ ಅಂಚನೆ ಮಾತೆರ್ಡಲ ಸುರುತ ಸ್ಥಾನಡ್ ದೆತೊನ್ನಂಚಿನಕುಲು ರಡ್ಡನೆ ಸ್ಥಾನನ್ ದೆತೊನ್ನಕುಲತ್ತ್. ಸುರುತ ಸ್ಥಾನನೇ ದೆತೊನ್ನಕುಲು ಈತ್ ಸಾಹಸ ಉಂಡೆ. ನಿಕುಲು ಸಾಹಸದ ಹೆಜ್ಜೆನ್ ದೀನೇ ಆಂಡ ಬಾಬಾರ್ದ್ ಸಾವಿರ ಪಟ್ಟ್ ಸಹಯೋಗ ಉಂಡು. ಎಡ್ಡೆ ಅವಕಾಶನ್ ದೆತೊಂದಾರ್, ಮಸ್ತ್ ಪುಣ್ಯದ ಖಾತೆನ್ ಜಮಾ ಮಲ್ತೊಂದು ಬುಡ್ತಾರ್. ಎಡ್ಡೆವು. ಕರ್ನಾಟಕದಕುಲು ಮೇಗಾ ಕಾರ್ಯಕ್ರಮನ್ ಮಲ್ತುದರ ಮಲ್ತುದರ ಮಲ್ತಿಜಿ, ದಾಯೆಗ್ ಮಲ್ತಿಜರ್? ಕರ್ನಾಟಕದಕುಲು ಮಾತೆಟ್ಲ ಸುರುತ ಸ್ಥಾನನ್ ದೆತೊನೊಡತ್ತೆ. ಬೆಂಗಳೂರುಡು ಮಲ್ಪ. ಎಡ್ಡೆವು. ಏರ್ ಮಾತ ಮೇಗಾ ಕಾರ್ಯಕ್ರಮನ್ ಮಲ್ತುದರ ಅಕುಲು ಮಾತ ಲಕ್ಕುಲೆ. ಎಡ್ಡೆವು. ಏತ್ ಕಾರ್ಯಕ್ರಮ ಆದುಂಡು, 8 10 ಕಾರ್ಯಕ್ರಮ ಆದುಂಡು. ಬಾಪ್ತಾದ ಮಲ್ಲ ಕಾರ್ಯಕ್ರಮ ಮಲ್ತಿನಂಚಿನಕಲೆಗ್ ಮಲ್ಲ ಅಭಿನಂದನೆ ತೆರಿಪಾವೆರ್. ಏತ್ ಝೋನ್ಗಳು ಏತುಂಡು ಪ್ರತಿಯೊಂಜಿ ಝೋನ್ದಕುಲು ಮೇಗಾ ಕಾರ್ಯಕ್ರಮನ್ ಮಲ್ಪೊಡತ್ತೆ. ದಾಯೆ ಪಂಡ ನಿಕಲ್ನ ನಗರಡ್ ದೂರನು ಕೊರ್ಪುನಂಚಿನಕುಲು ಪಂಡ ದೂರನು ಕೊರ್ಪುನಂಚಿನಕುಲು ಅಪಗ ಕೊರ್ಪುಜೆರ್. ಮಲ್ಲ ಕಾರ್ಯಕ್ರಮಡ್ ನಿಕುಲು ಜಾಹೀರಾತು ಮಲ್ಪರತ್ತೆ. ಒಂಜಿ ವೇಳೆ ಮಾಧ್ಯಮದ ಮೂಲಕ, ಪೋಸ್ಟರ್ದ ಮೂಲಕ, ಹೋರ್ಡಿಂಗ್ ದ ಮೂಲಕ ಬೇತೆ ಬೇತೆ ಸಾಧನ ತನ್ನ ಸ್ವಂತ ಆದ್ ಮಲ್ತೊನ್ನಗ ದೂರುಲು ಕಡಿಮೆ ಆಪುಂಡು. ಬಾಪ್ತಾದರಗಂತೂ ಈ ಸೇವೆ ಇಷ್ಟ ಉಂಡು ಆಂಡ ಆಂಡ ಅಂಚಿನ ಪನ್ಪುನವು ಉಂಡತ್ತೆ. ಕಾರ್ಯಕ್ರಮದಾದನೋ ಮಲ್ಲ ಆದುಂಡು ಮಲ್ತುದಾರ್ ಐಕಾದ ಅಭಿನಂದನೆಲುಂಡು, ಐಕ್ ಅಭಿನಂದನೆಲು ಸ್ವೀಕಾರ ಆವಡ್. ಆಂಡ ಪ್ರತಿಯೊಂಜಿ ಕಾರ್ಯಕ್ರಮಡ್ಲ ಕಡೆಪಕ್ಷ 180 ಮಾಲೆ ತಯಾರಾದುಪ್ಪಡು. ಅವು ಒಲ್ಪ ಆದುಂಡು ಕಡೆಪಕ್ಷ 180 ಹೆಚ್ಚ ಪಂಡ 16,000 ಆದುಂಡು. ಆಂಡ ಕಡೆಪಕ್ಷ ಬಾಪ್ತಾದ ಈತೊಂಜಿ ಶಕ್ತಿನ ಸಂಪತ್ತುನು ಉಪಯೋಗ ಮಲ್ತಿ ಬೊಕ್ಕ ಕಡೆಪಕ್ಷ 180 ಮಾಲೆಡ್ ತಯಾರಾಪುಂಡು. ಮಾತೆರ್ನಲ ವಿಲಾಸ ನಿಕಲ್ನ ಕೈತಲ್ ಉಪ್ಪೊಡಾಪುಂಡು. ಮಲ್ಲ ಕಾರ್ಯಕ್ರಮಡ್ ಬರ್ಪುನಂಚಿನಕಲ್ನ ಪುದರಂತ ಉಪ್ಪುಂಡು. ಕುಡ ಅಕ್ಲೆನ ಕೈತಲ್ಗ್ ಕನವಡಾಪುಂಡು. ಐನೆರ್ದವರ ಪ್ರತಿಯೊಂಜಿ ಮಲ್ಲ ಕಾರ್ಯಕ್ರಮನ್ ಮಲ್ಪುನಂಚಿನಕುಲು ಬಾಪ್ತಾದಗ್ ಈ ಫಲಿತಾಂಶನ್ ಕೊರೊಡು. ಒಂಜಿ ವೇಳೆ ಬೇತೆ ಬೇತೆ ಸೇವಾ ಕೇಂದ್ರಗಳಿಗೆ ಪೋವಡ್ ವಾ ನಗರದಾದಂಡಲ ಆದುಪ್ಪಡಾಂಡ ಫಲಿತಾಂಶನ್ ದೆಪ್ಪೊಡಾಪುಂಡು. ಸರಿ ಉಂಡತ್ತೆ ಆಪುಂಡತ್ತೆ. ಒಂತೆ ಗಮನ ಕೊರಿಯರ್ಡ ಆಪುಂಡು. 180 ಅಂತೂ ಎಂಚೆಂಚಿನ ಇಜ್ಜಿ. ಆಂಡ ಈ ಫಲಿತಾಂಶನ್ ತೂಯರೆ ಬಾಪ್ತಾದ ಇಷ್ಟ ಮಲ್ಪೆರು. ಕಡೆಪಕ್ಷ ಅಕುಲು ವಿದ್ಯಾರ್ಥಿ ಆಂಡಲ ಆವಡ್ ಸಹಯೋಗಡು ದುಂಬು ಬರಡ್. ಏರೇರು ಏತೇತ್ ಜನಕ್ಲೆನ್ ತಯಾರು ಮಲ್ತೊಂದುಲ್ಲೆರ್ ಪಂದ್ ಬಾಪ್ತಾದ ಈ ವರ್ಷದ ಸೀಸನ್ ಡ್ ಫಲಿತಾಂಶನ್ ತೂಯರೆ ಇಷ್ಟ ಮಲ್ಪೆರು. ಸರಿ ಉಂಡತೆ ಪಾಂಡವರು ಸರಿ ಉಂಡತೆ. ಐನೆರ್ದವರ ಏರ್ ನಂಬರ್ 1 ಬರ್ಪೆರು ಪಂದ್ ತೂಪ. ಏತ್ ಜನ ಆಂಡಲ ತಯಾರು ಮಲ್ಪುಲೆ ಅವಂತೂ ಅವಶ್ಯವಾದ ತಯಾರಾದ್ ಬುಡ್ಪುನು. ಮುಲ್ಪ ಎಂಚಿನ ಆಪುಂಡು ಪಂದಿತ್ತುಂಡ ಕಾರ್ಯಕ್ರಮರ್ದ್ ಬೊಕ್ಕ ದುಂಬು ಸಂಪರ್ಕಡ್ ಬರ್ಪುನಂಚಿನ ಗಮನ ಕಡಿಮೆ ಆದ್ ಬುಡ್ಪುನು. ಅಂಚದಾನೆ ತಯಾರು ಮಲ್ಪುನಂತೂ ಕಷ್ಟದಾಲ ಇಜ್ಜಿ. ಆಂಡ ಬಾಪ್ತಾದ ಜೋಕುಲ್ನ ಧೈರ್ಯ ತೂದು ಬಾಪ್ತಾದ ಸಂತೋಷ ಮಲ್ಪೆರು. ತೆರಿಂಡತ್ತೆ ಎಡ್ಡೆ ವಿಷಯ. ಇತ್ತೆ ಮಾತೆರ್ಲ ಒಂಜಿ ಸೆಕೆಂಡ್ ಒಂಜಿ ಸೆಕೆಂಡ್ ಒಂಜಿ ನಿಮಿಷಡತ್ತು ಒಂಜಿ ಸೆಕೆಂಡ್ ಯಾನ್ ಪರಿಸ್ಥಿತ ದೇವತೆ ಆದುಲ್ಲೆ. ಒಂಜಿ ಸೆಕೆಂಡ್ ಮನಸ್ಸದ ವ್ಯಾಯಾಮನ ಮಲ್ಪುಲೆ. ಇಂಚಿನ ಮನಸ್ಸದ ಡ್ರಿಲ್ನ ಇಡೀ ದಿನೊಟ್ಟು ಒಂಜಿ ಸೆಕೆಂಡ್ದ ಸೆಕೆಂಡ್ಗೆ ಅನುಗುಣವಾದ ಮಸ್ತ್ ಸಾರಿ ಮಲ್ಪುಲೆ. ಎಂಚ ಶಾರೀರಿಕ ವ್ಯಾಯಾಮ ಶರೀರನ್ನು ಶಕ್ತಿಶಾಲಿಯಾದ ಮಲ್ಪುಂಡು ಅಂಚನೆ ಈ ವ್ಯಾಯಾಮ ಮನಸ್ಸನ್ನು ಶಕ್ತಿಶಾಲಿಯಾದ ಮಲ್ಪುನಂಚಿನ ಆದುಂಡು. ಯಾನ್ ಸೂಕ್ಷ್ಮ ದೇವತೆ ಆದುಲ್ಲೆ. ಈ ಪರತು ಶರೀರ ಪರತು ಪ್ರಪಂಚ ಪರತು ದೇಹದ ಸಂಸ್ಕಾರದ ಭಿನ್ನ ಪರಿಸ್ಥಿತ ಆತ್ಮ ಆದುಲ್ಲೆ. ನಾಲ್ ಕಡೆತ ಮಸ್ತ್ ಸ್ನೇಹಿ ಸದಾ ಸ್ನೇಹ ಸಾಗರಡ್ ಸಮಾವೇಶ ಆದುಪ್ಪುನ ಆತ್ಮಲೆಗ್ ಸದಾ ಸರ್ವಶಕ್ತಿದ ಅಧಿಕಾರಿ ಆತ್ಮಲೆಗ್ ಸದಾ ಬಾಬನ ಸಮಾನ ಆಪುನಂಚಿನ ಬಾಬಾಗ್ ಪ್ರಿಯ ಆತ್ಮಲೆಗ್ ಸದಾ ಸಮಾನ ಡುಪ್ಪುನಂಚಿನಕುಲು ಪ್ರತಿಯೊಂಜಿ ಆತ್ಮಗಳ ಸಮ್ಮಾನ ಕೊರ್ಪುನಂಚಿನಕುಲು ಸರ್ವರಿಗಳ ಮಾನನೀಯ ಆಪುನಂಚಿನ ಆತ್ಮಲೆಗ್ ಸರ್ವ ಉಪಕಾರಿ ಆತ್ಮಲೆಗ್ ಬಾಪ್ತಾದನ ಹೃದಯದ ಪ್ರೀತಿ ಅಂಚನೆ ಹೃದಯದ ಆಶೀರ್ವಾದಲು ಸ್ವೀಕಾರ ಆವಡ್. ಅಂಚನೆ ಜೊತೆ ಜೊತೆಗೆ ವಿಶ್ವದ ಮಾಲೀಕ ಆತ್ಮಲೆಗ್ ನಮಸ್ತೆ. ದಾದೀಜಿನೊಟ್ಟಿಗೆ ಸನ್ಮಾನ ಕೊರ್ಪುನೆಟ್ ನಂಬರ್ 1 ಪಾಸ್ ಆದುಲ್ಲೆರ್. ಎಡ್ಡೆ ಆದುಂಡು. ಮಾತ ದಾದಿಯೆರೆರ್ದ್ ಮಧುಬನ ಶೃಂಗಾರ ಆದುಂಡು. ಮೊಕುಲು ಮಾತೆರೆಗ್ಲ ದಾದಿಯೆರ್ನ ಶೃಂಗಾರ ಇಷ್ಟ ಆದುಪ್ಪುಂಡತ್ತೆ. ಎಂಚ ದಾದಿಯೆರ್ನ ಶೃಂಗಾರಡ್ದ್ ಮಧುಬನ ಶೃಂಗಾರ ಆದುಪ್ಪುಂಡೋ ಅಂಚೆನೆ ನಿಕುಲು ಮಾತ ದಾದಿಯೆರತ್ತ. ಆಂಡ ಹಿರಿಯ ಸಹೋದರ ಸಹೋದರಿಯರಾದುಲ್ಲೆರ್. ಆಯನೆಡ್ದಾವರ ಮಾತ ಹಿರಿಯ ಸಹೋದರ ಸಹೋದರಿಯರು ಇಂದೇನು ಓಲ್ಪನೆ ಉಪ್ಪುಲೆ ಆ ಸ್ಥಾನ ಶೃಂಗಾರ ಆದುಪ್ಪಡು. ದಾದಿಯೆರ್ದ್ ಎಂಚ ಶೃಂಗಾರ ಆದುಂಡು ಐತ ಲೆಕ್ಕನೆ ಪ್ರತಿಯೊಂಜಿ ಸ್ಥಾನೋಡ್ಲ ಶೃಂಗಾರ ಆದುಪ್ಪಡುದೆ ಪಂಡ ದಾದಿಯೆರ್ನ ಜೊತೆ ಹಿರಿಯ ಸಹೋದರಿಯರ್ಲ ಉಲ್ಲೆರತ್ತೆ. ನಿಕುಲ್ದಾನೆ ಕಡಿಮೆ ಇಜ್ಜಿ, ಹಿರಿಯ ಸಹೋದರರ್ಲ ಉಲ್ಲೆರ್, ಹಿರಿಯ ಸಹೋದರಿಯರ್ಲ ಉಲ್ಲೆರ್, ಸಹೋದರರ್ಲ ಉಲ್ಲೆರ್. ಒವ್ವೆ ಸೇವಾ ಕೇಂದ್ರಡ್ ಖಾಲಿ ಆದುಪ್ಪೆರೆ ಬಲ್ಲಿ ಆದುಂಡು, ಶೃಂಗಾರ ಆದುಪ್ಪಡು. ನಿಕುಲು ಒರಿ ಒರಿ ವಿಶ್ವನು ಶೃಂಗಾರ ಮಲ್ಪುನಂಚಿನ ಆತ್ಮ ಆದುಲ್ಲರು. ನಿಕುಲು ಭಲೆ ವಾ ಸ್ಥಾನೋಡೆ ಉಪ್ಪುಲೆ, ಈ ಸ್ಥಾನನು ಶೃಂಗಾರವಾಯಿನಕನೆ ತೋಜುಡುಪ್ಪಡು ಸರಿ ಉಂಡತ್ತೆ. ದಯಪಂಡ ಪ್ರಪಂಚಡು ಮಿತಿ ಇತ್ತಿನ ಶೃಂಗಾರವಾದುಂಡು. ಅಂಚನೆ ನಿಕುಲ್ನ ಒರಿ ಒರಿಯಡ್ಲ ಬೇಹದ್ ಶೃಂಗಾರ ಉಂಡು. ಸ್ವಯಂ ಖುಷಿ ಶಾಂತಿ ಅತೀಂದ್ರಿಯ ಸುಖದ ಶೃಂಗಾರ ಉಪ್ಪುನಗ ಆ ಸ್ಥಾನಲ ಅಂಚನೆ ಶೃಂಗಾರ ಆದುಪ್ಪುಂಡು. ದಯಪಂಡ ಸ್ಥಿತಿ ಹಿಡ್ದು ಆ ಸ್ಥಾನದ ವಾಯುಮಂಡಲ ಸಹ ಪರಡುಂಡು. ಮಾತೆರ್ಲ ಪರಿಶೀಲನೆ ಮಲ್ತೊನಡು. ಎಂಕ್ಲು ಎಂಕ್ಲು ಮಾತೆರ್ಲ ಒಲ್ಪೊಪ್ಪುನೋ ಅಲ್ಪ ಶೃಂಗಾರ ಉಂಡೆ. ಉದಾಸೀನರಂತೂ ಅತ್ತು ತಾನೆ. ಮಾತೆರ್ಲ ಖುಷಿಟ್ ನರ್ತನ ಮಲ್ತೊಂದುಲ್ಲರತ್ತೆ. ಈ ರೀತಿ ಉಂಡತ್ತೆ. ನಿಕುಲು ದಾದಿಯರ್ನ ಕರ್ತವ್ಯನೇ ಇಂದು ಆದುಂಡು. ಹಿರಿಯ ಸಹೋದರ ಅಂಚನೆ ಸಹೋದರಿಯರ್ನ ಅನುಸರಣೆ ಮಲ್ಪುಲೆ. ಎಡ್ಡೆ ವಿಷಯ. ಮಾತ ಕಡೆರ್ದು ಏರ್ ಮಾತ ಸ್ನೇಹಿ ಜೋಕುಲು ಬಾಪ್ತಾದನ ಹೃದಯಡ್ ನೆನಪು ಮಲ್ತೊಂದುಲ್ಲೆರ್ ಅತ್ತಂಡ ಪತ್ರ ಇಮೇಲ್ ಮೂಲಕ ನೆನಪು ಕಡಪುಡೊಂದುಲ್ಲೆರ್. ಆ ನಾಲ್ ಕಡೆತ ಜೋಕುಲೆನ್ ಬಾಪ್ತಾದ ದೂರ ತೂಪುಜೆರ್, ಆಂಡ ಹೃದಯ ಸಿಂಹಾಸನೋಡು ತೂವೊಂದುಲ್ಲೆರ್. ಮಾತೆರ್ದಲ ಕೈತಲ್ ಹೃದಯ ಉಂಡು. ಬಾಪ್ತಾದ ಹೃದಯರ್ದು ನೆನಪು ಕಡಪುಡ್ನಕ್ಲೆಗ್ ಬೊಕ್ಕ ನೆನಪು ಕಡಪುರ್ಜಿ ಆಂಡ ನೆನಪುಡುಲ್ಲೆರ್. ಅಕುಲು ಮಾತೆರ್ನ ಹೃದಯ ಸಿಂಹಾಸನಾಧಿಕಾರಿ ಪಂದು ತೂವೊಂದುಲ್ಲೆರ್, ಪ್ರತ್ಯುತ್ತರ ಕೊರೊಂದುಲ್ಲೆರ್. ದೂರ ಕುಲ್ದಿತ್ತಿಂಡಲ ನಂಬರ್ 1 ತೀವ್ರ ಪುರುಷಾರ್ಥಿ ಭವ. ವರದಾನ ಬೇಜವಾಬ್ದಾರಿತನದ ನಿದ್ರೆಗ್ ವಿಚ್ಛೇದನ ಕೊರ್ಪುನಂಚಿನ ನಿದ್ರಾಜೀತ್ ಚಕ್ರವರ್ತಿ ಭವ. ಸಾಕ್ಷಾತ್ಕಾರ ಮೂರ್ತಿಯಾದ ಭಕ್ತರಿಗೆ ಸಾಕ್ಷಾತ್ಕಾರ ಮಲ್ಪರೆಗಾದ್ ಅತ್ತಂಡ ಚಕ್ರವರ್ತಿ ಮಲ್ಪರೆಗಾದ್ ನಿದ್ರಾಜೀತಾಲೆ. ಏಪ ವಿನಾಶಕಾಲ ಮರೆತು ಪೋಪುಂಡು ಅಪಗ ಬೇಜವಾಬ್ದಾರಿತನದ ನಿದ್ರೆ ಬರ್ಪುಂಡು. ಭಕ್ತರ್ನ ಬುಳಿಪುನು ಕೇಂದ್ ದುಃಖಿ ಆತ್ಮದ ದುಃಖದ ಬುಳಿಪುನು ಕೇನ್ಲೆ, ಬಾಜೆಲ್ಡುಪ್ಪುನ ಆತ್ಮದ ಪ್ರಾರ್ಥನೆದ ಬುಳಿಪುನು ಕೇನ್ಲೆ. ಅಪಗ ಏಪಲ ಬೇಜವಾಬ್ದಾರಿತನದ ನಿದ್ರೆ ಬರ್ಪುಜಿ. ಪಂಡ ಇತ್ತೆ ಸದಾ ಜಾಗೃತ ಜ್ಯೋತಿಯಾಲೆ, ಬೇಜವಾಬ್ದಾರಿತನದ ನಿದ್ರೆಗ್ ವಿಚ್ಛೇದನ ಕೊರ್ಲೆ, ಅಂಚನೆ ಸಾಕ್ಷಾತ್ಕಾರ ಮೂರ್ತಿಯಾಲೆ. ಸ್ಲೋಗನ್: ತನು ಮನಧನ ಮನಸ ವಾಚ ಕರ್ಮನ ಒವ್ವೆ ಪ್ರಕಾರೊರ್ದು ಬಾಬನ ಕರ್ತವ್ಯನ ಸಹಯೋಗಿಯಾದ ಆನಗ ಸಹಜ ಯೋಗಿಯಾದುಪ್ಪರು. ಅವ್ಯಕ್ತ ಸೂಚನೆ: ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಆದ್ ಮಲ್ತೊನ್ಲೆ. ಎಂಚ ಬಾಬಾಗ್ ಗಾಡ್ is truth ಪಂದ್ ಪನ್ಪೆರ್. ಸತ್ಯತೆಗ್ ಬಾಬಾಗ್ ಪ್ರಿಯವಾದುಲ್ಲೆರ್. ಸತ್ಯ ಹೃದಯದಕಲ್ನ ಮಿತ್ತ್ ಬಾಬಾ ರಾಜಿ ಆಪೆರ್. ಐಡ್ದಾವರ ಹೃದಯ ಸಿಂಹಾಸನ ಅಧಿಕಾರಿ ಸರ್ವಿಸೇಬಲ್ ಜೋಕುಲ್ನ ಸಂಬಂಧ ಸಂಪರ್ಕ ಪ್ರತಿ ಸಂಕಲ್ಪ ಅಂಚನೆ ಪಾತ್ರಡು ಸತ್ಯತೆ ಅಂಚನೆ ಸ್ವಚ್ಛತೆ ತೋಜುಂಡು. ಅಕಲ್ನ ಪ್ರತಿ ಸಂಕಲ್ಪ ಪ್ರತಿ ವಚನ ಸತ್ಯವಾದುಪ್ಪುಂಡು. ಓಂ ಶಾಂತಿ.